We are in semi-finals today. Must win game. Innadu barudu. Panpuna Asia. ಇಂಚಿನ ಪುಂಡಿ ವ್ಯಾಪಾರ ತಿಂದಿಗೆ ಸೂಪರ್ ಆಗ್ತದೆ. ಪುಂಡಿ ಬೇಕು expert. Welcome back to our channel Richu vlog. ಎಂಚೆಲ್ಲರು ಪೂರಕುಲ ಬೊಲ್ಪು ಬೊಲ್ಪುದ ಪೊಟ್ಟು ಚಾಪಣ್ಣ ಏತ್ ಖುಷಿ ಆಪುಂಡು ತುಲೆ. ಅಂಚನೆ ಒಂಜಿ ಬಾರಿ ಟೈಟ್ ದ ಮ್ಯಾಚ್, ಸೆಮಿಫೈನಲ್ ಮ್ಯಾಚ್. ಎಂಕಲ್ನ ಮಿತ್ರ ತಂಡ ದುಬೈ ಇಂಡಿಯನ್ಸ್, ನಮ್ಮ ಊರನೇ ಟೀಮ್ ಎತ್ತೊಟ್ಟಿಗೆ ಎಂಕ್ಲ ಸೆಮಿಫೈನಲ್ ಮ್ಯಾಚ್ ಆರುಂಡು. ಅಂಚ ಎಂಕ್ಲ ಜವನಿಯರನ್ನು ಕಾತೊಂದುಲ್ಲೆ ಏನು ಪಿಕ್ ಮಂಬರ್ ಬರ್ಪುನಕ್ಲೇನು ಗಂಟೆ ತಾಂಡು ಆಜಿ ಕಾಲು ತುಕ ಸೀದಾ ಗ್ರೌಂಡ್ ಪೋತಿಕ್ಕು ನಿಕ್ಲೆ. ನಮಸ್ಕಾರ. ಕೋಡೆ ಕೋಡೆ ರಾತ್ರಿ ಪೇಜ್ ಐತೆ 4 ಗಂಟೆ, ಸಾರಿ 4 ಗಂಟೆ. ಸತ್ಯವಂತ ಬಲ್ಲಾಟೆ ತಂಡದ ಆಟಗಾರ ವಿನೀತ್ ಅಂಕಣದಲ್ಲಿ ಬಾರಿ ಫಾತೇರಿಯರ್ ಇತ್ತ ಕಾಲ್ ಮಾತ್ರ ರೆಕಾರ್ಡ್ ಈ ದಾದ ಫಾತೇರಿ ನಮಗೆ. Shoy Dubai. Many more happy returns of the day. Be late. ನಂದು 30 ರೀ, ನಿಮ್ದು 30 ಆಗದೆ ಹಾಗೆ ತೆಪ್ಪು ತೋರಿಸಿ I D card. ಇದು ಮಲ ಸುಳ್ಳು ಬಿಡ್ರಿ ಭಾई. तू शॉर्मा बना रहे है क्या? हाँ ठीक है. भले ये तो जपले है कू करना के भले. ಎಂಕ್ಲ ಮಿತ್ರ ತಂಡ ಅಂಡ್ ಕ್ರಿಕೆಟ್ ಮಲ್ಲ ಶತ್ರು ತಂಡ ಎಂಕ್ಲ. The mister Anish Sadashivan, owner of the S interior design. He is sponsoring us today in the afternoon lunch time, dinner. Thank you so much mister. Dinner dinner ಎಂಕ್ಲ ವಿನ್ನಲ್ಲ ಅತ್ತೆ ಅಕ್ಲ ವಿನ್ನಲ್ಲ ಅತ್ತೆ I mean ಸುಖ ತೂಪರತ್ತೀರಿ ಅವು ಖುಷಿ ನೀರು. ನಮಸ್ಕಾರ. ಪುಟ್ಟಣ್ಣ ಅಪ್ಪುಟ್ಟೆ ಒಂದು ಅಪ್ಪು ಒಂದು ಪುಟ್ಟೆ. He's Jeevan, Mr. Jeevan. Yes. He's from Bangalore. Okay. He's a player of Vigna City team. Oh. He came here newly to Dubai. Oh, recently came, huh? Yeah. Oh. First match merna mulu? First match. Huh? First match. Oh, pananji. Nama introduce maltodla Rangers ಗೆ. ತುಲೆ. ನಾನು ದುಂಬಗ್ ತೂವಡು ಇಂಚಂದು. Yes, ಈರ್ನ ಮಾತ. ಜೈ. ನಮಸ್ಕಾರ. ನಮಸ್ಕಾರ. ನಂದು ಮುಂದೆ ಉಂಡು ಈ ತರ ನಾವು ಪಾಡುన్నారు. ಜಾಂದು ಜೈಕ್ ಬನ್ನಿ. Thanks ಬನ್ನಿ ಪರ್ಂದು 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 ಕಂತಿನಾರಿ. ರೋಚಕ ರೋಮಾಂಚಕಾರಿ ಪಂದ್ಯಾಟದಲ್ಲಿ Rangers cricketers versus Dubai Indians versus versus ನನ್ನ ವರ್ಸಸ್ ಅಡ್ಡಿ. ನಮ್ಮ ಮಿತ್ರ ತಂಡ, ನಮ್ಮ ದುಷ್ಟ ತಂಡ. ಇವತ್ತು ಫ್ಯಾರನ್ ಲವ್ಲಿ ಬಾಯಿಯ ಅತ್ಯುತ್ತಮ ಬೌಲಿಂಗ್ ದಾಳಿ ನಡೆಯಲಿದೆ. ಹಾಗೆ ಅಪ್ಪು ಶೆಟ್ಟಿಯ ಬ್ಯಾಟಿಂಗ್ ದಾಳಿ ನಡೆಯಲಿಕ್ಕೆ. ಇದು ವಿಡಿಯೋ ಮೀಸೆ ತಿಂದೆ. ಹೆಂಗ್ ಬೈದು ಜುಂಡಿ ಆ ಶೇಪ್ ಬರ್ತಾರೆ ಪಂಡೆ ರೂಪ ಈ ಸೈಡ್ ಇಲ್ಲೇ ಮಾಡ್ತೀನಿ ಈ ಸೈಡ್ ಮಲ್ಲ ಜನ ಮತ್ಕೋರಿ. ಕ್ರಿಕೆಟ್ ಮರಳು ಜಾಸ್ತಿ ನಿಂಚ ಅದು ಮರಳತ್ತೊಂದು ಸಾರಿ ಒಂದು ಒಂದು ಮೋಕೆ ಆಯ್ತು, ಒಂದು ಪೆರ್ಚು ಒಂಚೂರು ರಿವರ್ಸ್ ಮಾಡ್ರೆ ಮಾತಿರ್ಲಾಕೆ ಎದುರು ಹಾಕೋಣ ತಾಕತ್ತು ಮಾರೆ ರಿವರ್ಸ್ ಉಪ್ಪಡ ಉಪ್ಪಡ ಮಾತ ಉಪ್ಪು ಅದೇ ಉಪ್ಪಡ ಉಪ್ಪಡ ಜೋಕ್ಲತ್ತ ಗೊಬ್ಬರ ಪುಟ್ಟಣ್ಣ ಕಮಲ ಒಂದು ಕಮಲ ಎಡ್ಡೆ ಅವನು ಗೊತ್ತ ನಿಂಗೆ ಪೂರ ಸೆಟ್ ಮಾಡ್ತಾನೆ ನಾನು ಊಟ ಒಂದು ರೈಸ್ ಉಂಡು ಈ ಸರ್ತಿ ರೈಸ್ ಉಂಡು ಪಿರೋಡ್ ಪುದರಿಜ್ಜು ಮಾತ್ರ ಹ್ಯಾಶ್ ಟ್ಯಾಗ್ ರಣರಕ್ಕಸ. ನಿತಿನ್ ಭಾಯ್ ನಮಸ್ತೆ. ಓಲಿತ್ತರಿ ಊರು ಪೋತಿನಾರು ಯಾಪ ಬರ್ತೀನಿ ರಡ್ಡು ಪಾತಾರ ದಾದ ಪಾಂತರ್ಲಿ ಕಾಲ್ ಇಂಚಿ ಥಮ್ಸ್ ಅಪ್ ಕೊರ್ನ We are in semi-finals today. ಆಹಾ Must win game. ಆಹಾ ವಿನ್ ಆದ ಬರಡು ಆಹಾ ಪನ್ಪನ ಆಶಯ. ಆಹಾ ಪುಟ್ಟನ ಸ್ಫೋಟಕ ಬ್ಯಾಟಿಂಗ್ ನನ್ನ ಆಯರ ಉಂಡುಂದು ತೋಜುಂಡು ಪಕ್ಕ ಸೈಲೋನೆ ಬರೋಣ ದಾದ ಅಲ್ಲ ಕೊರತ ಓಡೆ ಗಾಲಿ ಓಡೆ ಅಂಚ ಅದು ಮ್ಯಾಚ್ ಒಂಜಿ ಬಾರಿ ಶೋಕಡೆ ನಡ್ತೊಂದುಂಡು. ಎಂಕ್ಲ ಅಪ್ಪು ಶೆಟ್ಟಿ ಐವ ಹಾಕಿಯರು ಯಾರು ಬ್ಯಾಟಿಂಗ್ ಮಂತೊಂದುಲ್ಲ. ಎಂಕ್ಲ 120 4 ವಿಕೆಟ್ ಪೋತುಂಡು 14 ಓವರ್ ನನ್ಲ 80 ಓವರ್ ಉಂಡು ಅಲ್ಲೇ 4 ಪೌಂಡು 80 ಓವರ್ ಒಂಜಿ 100 ಹಾಕೊಂಡು ಒಂಜಿ 200 ಪ್ಲಸ್ ಹಾಕೊಲಿ ತುಕ match on going. Experience ಮಾಡಲೆ ಇನಿ ಭಯ ಉಂಟಿನಿ ಇನಿ ಭಯ ಬಟ್ಟ ಮನಸ್ಸೇ final final good support Appanna next ready ಅಲ್ಲಿ final final we are in the final. Chennai Chennai Super Kings final ಗವ ಆಯ್ ಬುಡ್ತಿ ಕ್ಯಾಚ್ ಮೇ ಬುಡ್ತಿ ನಿಮೆ ಬಣ್ಣನೆ ಗೊತ್ತಿಲ್ಲ ಒ ಕಾನ್ಫಿಡೆನ್ಸ್ ತಿಗಲೆ ಬೋರ್ನೋ ಸೊಟ್ಟಿಗೆ ಬರ್ತಿ ಸೊಟ್ಟಿಗೆ ಈ ವಿಜಯ್ ಸರ್ ಹ್ಯಾಕ್ ಮಾರ ಅಲ್ವಾ ಅಲ್ವಾ ಕ್ಯಾಚ್ ರಡ್ಡ ಕ್ಯಾಚ್ ಮಾರ ಈ ಜನ ಬೋಡ ನಿಕಲಿ ಎಲ್ಲ ಗೊತ್ತಂಜಿ ಅಪ್ಪನ ಬ್ಯಾಟಿಂಗ್ ಸೂಪರ್ ಇಲ್ಲ ಹೋಯಿ ಬ್ಯಾಕ್ ಬ್ಯಾಟಿಂಗ್ ಸಾಧಾರಣ ಇನ್ನೇ ಪೋಪೆ ಹೋಗ್ತಾರೆ ಪೂರ ನಿಕಲಿ ನೆಕ್ಸ್ಟ್ ಕೂಡ ಫೈನಲ್ ಹೆಂಗ್ ಬರ್ಪ ಬರ್ಪ ಫುಲ್ ಸಪೋರ್ಟ್ ಕಿಟ್ಟ ಅಂಬಡೆ ಬಿಟ್ಟ ಜಿನ್ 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 ಇನ್ನು ಕಿಟ್ಟ ಅಂಬಡೆ ಬುಡ್ನ ಎಂಕ್ಲ ಮ್ಯಾಚ್ ವಿನ್ ಆಯ ಇತ್ತ ಬುಡ್ನ ಅಂಬಡೆ ತಿಂದ್ರೆ ಬಂದಿಲ್ಲ man of the match ತಿಗಿದಿನಿ ದೀಕ್ಷಿತ್ ದೀಕ್ಷಿತ್ ಪಾರ್ದಿನಿ ಒಂಜಿ ಓವರ್ ಮೂಜಿ no ball second over body ಒಂಜಿ ನೋ ಬಾಲ್ ಪಾರ್ದಿನಿ ಏಲ್ ಬಾಲ್ ಮೂಜಿ ಕಿಟ್ ಆಗಿ ಮೇವುಸರ್ ಇನ್ನೊಂದು ಕ್ಯಾಚ್ ಪತ್ತೇರು ಮಾರ್ರ ಭಯಂಕರ ಕ್ಯಾಚ್ ಎಂಚಿ ಕ್ಯಾಚ್ ಸತ್ಯ ಈರಂಗ್ ಮನಸ್ಸು ಆಟ ಆಟ fly fly catch ಮೈಫೋಸ್ good catch Dhoni ಲೆಕ್ಕನೆ M S Dhoni ಇಲ್ಲ ಅಂಚನೆ ಕ್ಯಾಚ್ ಅವುಕುಲ್ಲ ಬಕ್ಕಡೆ M S Dhoni catch ಅವು ಬಕ್ಕಡೆ ಅವು ಬಕ್ಕಡೆ ಸತ್ಯ ಮೇರೆ ಧೋನಿ ಅಂಚಲಾಗಿ ನಾನು ಬಂಜಿ ಬಿಡವು ಯಾನ ಆಯನ ಗುಂಪು ತೂತಿ ಯಾನ ಗುಂಪು ಚೆನ್ನೈ ಬಂದು ಸೈಟ್ ದಾದಾಂಬ ಏರಣ ಚೆನ್ನೈ ಫ್ಯಾನ್ಸ್ ಇತ್ತು ನಾನು ಕಮೆಂಟ್ಸ್ ಇಟ್ಟು ಪಾಡ್ಲಿ ಸಪೋರ್ಟ್ ಮಂಬ್ಲೆ ಅಪ್ಪಗು ಚೆನ್ನೈ ಫ್ಯಾನ್ಸ್ ಇತ್ತು ಕಮೆಂಟ್ಸ್ ಮಂಬ್ಲೆ ಆಗಿ R C B channel subscribe unsubscribe ಮಾಡ್ತಿದ್ದ ಯಾನ್ ಆಗಿ ಸಪೋರ್ಟ್ ಮಂಬ್ಲೆ ಹೆಂಗ ಬಾಂಡು ಇತ್ತಂಜಿ ಉದಾಹರಣೆ ಲೆಕ್ಕಡ ಒಂಜಿ ಗಮ್ಮತ್ತುಂಡಿಗೆ ಗಮ್ಮತ್ತುಂಡು ಇನಿ ಪಾರ್ಟಿ ಉಂಡು ಕಾಂಡೆ ರಾತ್ರಿ ಉಂಡು ಗಮ್ಮತ್ ಅದು ಗೊತ್ತಿಲ್ಲ ಹೊರಡಿ ಗಮ್ಮತ್ತೆ ಹೊರಡಿ ರೂಪ ಹೋಗಿತ್ತು ಮಗನ ಆ ಬಿಯರ್ ಬೋಡಲ್ಲ ಕನ್ನಡಕ ಬೋಡ ಆ ಸಾಬೂನು ತೋಚಿಗೆ ಕನ್ನಡ ಕೇಂಡಿ ಹೆಂಗ್ ಅಂದ ಬೇಕು ಇಂಜಯ್ಯ ಇವರ ಕೇಂಡ ದೇವೆ ಕನ್ನಡ ಹೆಂಗ್ ಜನ ಸಾಬೂನು ತೋಚಿ ಅಂಜೆ ಬಂತು ಅಂಜೆ ಬಂತು. ವಿಮಾನ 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 ಅಲ್ಲಿ ಎಂಕಲ ವಿಮಾನ ಅವು ಎಣ್ಣ ನಡು ತಂತದ ವಿಮಾನ ಅಲ್ಲ ಅವು ಲಾಸ್ಟ್ ಉಂಟು ಅವು ಎಣ್ಣ change number plate number plate number plate semifinal win ಆಯಲೆ ಕೂಡ ಎಂಕಲ ಇತ್ತೆ ಪಾರ್ಟಿ ಉಂಟು ಸ್ಪೈಸ್ ಗಲ್ಲಿ ಗಲ್ಲಿ ಒಂಜಿ ಚಾತ್ ವ್ಯವಸ್ಥೆ ಉಂಟು ಓನರ್ ಆಯ್ನ ಉದಯ ಶೆಟ್ಟಿನ ಯಾನು ಎಡ್ಡ ಕ್ಯಾಚ್ ಬರ್ತದೆ ಲಾಸ್ಟ್ ರಟ್ಟು ಕ್ಯಾಚ್ ಬಿಡ್ತೀರಾ ಯುವ ಪುರುಷ ಮೇರೆ ಮೇರೆ ರಟ್ಟು ಕ್ಯಾಚ್ ಪುಟ್ಟ ಗಿಟ್ಟ ಅಂಬಡೆ ಬಿಟ್ಟ ಬೊಕಲ್ಲ last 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 match match ಯಾತ್ರ ವಿನ್ನಿಂಗ್ ಸ್ಟೇಜ್ ಇರ್ತಾರೆ ಫಿನಿಶ್ ಮಾಡ್ತೀನಿ ಕ್ಯಾಚ್ ಬಿಡ್ತೀನಿ ಯಾರು ಬಿಡ್ತಾರೆ winning stage catch ಬರ್ತಾರೆ ಕ್ಯಾಚ್ ಬಿಡ್ತೀನಿ ಅವನು ಕಟ್ ಮಾಡ್ಲಿ ಕಟ್ಟ ಮೀನು ಆಂಟೆಜ್ಜ ಯಾನು ಮಾರ ರಿಪೋರ್ಟ್ ಮಾಡ್ಬೇಕಾಗ್ತದೆ ಶೆಟ್ರನ್ನ ಬೊಬ್ಬೆಡೇ ಬರ್ತೀನಿ ಮ್ಯಾಚ್ ಕಮಾನ್ ಮಗ ಸ್ಪೈಸ್ ಗಲ್ಲಿ ಬಾರಿಶ್ ಅಷ್ಟೊಂದು ತೋಜುಂಡು ಒಳ್ಳೆ ಪೋತೂಕ ಅವನಪ್ಪು well played. Thank you mister Dikshit. Thank you Dikshit Congrats. Bowling bowling ಎಟ್ಟ ಮಾಡ್ತಾರೆ. Thank you, thank you. Fielding catch. Thank you, thank you. ಕಪ್ಪು ತಿಕ್ಕಡ ಮಾರೆ. YouTube channel ಉಂಟು ಮನಸ್ಸಲ್ಲಿ ಅದು ಮೂಲೆ ಕುಲ್ಲು. ಬೈ ಆಗಮನದಿಂದ ತಂಡಕ್ಕೆ ಬಲ ಹೆಚ್ಚಿದೆ, ಆದರೆ ಒಂದು ಕ್ಯಾಚ್ ಬಿಟ್ಟಿದ್ದಾರೆ. ಎಂಗ್ಲಗಿನಿ ವಣಸದ ವ್ಯವಸ್ಥೆ ಮಂತ್ರಿಕೋರ್ನ ಉದಯನ್ನಗೂ ಧನ್ಯವಾದಗಳು, ಉಪಾಧ್ಯಕ್ಷರಾಯಿನ ಸನತರಿಗೆ ಧನ್ಯವಾದಗಳು. ಅನಿಶರ್ ಕೇಂದ್ರ ಏನೇನು ಕ್ಯಾಪ್ಟನ್ ಅನ್ಬಿಡ, ಏನೇನು ಕ್ಯಾಪ್ಟನ್ ಅನ್ಬಿಡ್ಕೇನು ಅನಿಶರ್ ಏನೇನು ಮಲ್ಪುಲೆ ಅಂಡೆ. ಇವರು ಬ್ಯಾಂಗ್ಳೂರ್ನ ಟಾಪ್ ಪ್ಲೇಯರ್, ಈಗ ನಮ್ಮ ದುಬೈಗೆ ಬಂದಿದ್ದಾರೆ. ನಾವು ಇವರನ್ನು ವಶೀಕರಣ ಮಾಡಿದ್ದೇವೆ ಪುಟ್ಟಣ್ಣನ ಸಾರಥ್ಯದಿಂದ. ನೀವು introduce win ಆತ ಅಲ್ಲ ಫಸ್ಟ್ ವಿನ್ ಆತ final final century Puttanna final century ಕೂಡ ಅಪ್ಪನ most valuable player. Yes. ಅಪ್ಪನ ಫ್ಯಾನ್ ಇಲ್ಲಿ Man of the series. Appu I love you ಗೆ ನನ್ನ ಕಮೆಂಟ್ಸ್ ಯಾವುದು ನೀವು ಓದಿ ನಮ್ಮ ನಾಯಿಗೆ ಬರ್ತೀನಿ. ಫೇವರೇಟಾ? ಏನ ಫೇವರೇಟಾ? ಪಲ್ಲೆ ಫೇಮಸ್ ಆತಾರು ಇಂದ ವಾಯ್ಲೆಂಟ್ ಬಾಯ್ ಮೇರ್ ಆದ ಮಲ್ಲೆ ಅಂಚೆ ಮಂತ ಬಲ್ಲಿ ಅವಳ ಹೆಂಗಸಲ್ಲ ನಾನು ಸಮಯ ಸಿಕ್ಕಿನಿ ಅವಳ ನಸೀಬ್ ಆತ. ಅಚ್ಚಂಡೆ ಗ್ರೌಂಡ್ ಇದೇ ಹೋಯ್ನ ವಿಕೆಟ್ ಬೈದು ಮಾರೆ ಮೀನ್ ಫ್ರೈ ಬೈದನ ದಾದಾ ಮಾತಾ ತುಲೆ ಚಪಾತಿ boiled rice fish ಎಂಕ್ಲೆ ಎಂಕ್ಲೆಗಿತ್ತೆ ಬರೋದುಂಡು ಮರುವಾಯಿ ಪುಂಡಿ ಮರುವಾಯಿ ಪುಂಡಿ ಪೊಂಡಿ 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 ರಾವಣ ನಿಕ್ರ ಮರುವಾಯಿ ಪುಂಡಿಯ ರಾವಣ ತುಲೆ ಭಾರಿ ಶೋಕದೊಂಜಿ ಅಲೆ ಬರೋದುಂಡು ಅಲೆನ ಕೊನಲೆ ಅಲೆ ಆಹಾ ಆಹಾ ಬೇಲಿಜ್ಜೆ ಪುಟ್ಟನ ಅಲ್ಲೇನು ಕೊನೋಚಿ ಅಲ್ಲೇನು ಕೊನೋಚಿ ಬರೋಡು ಚಿಯರ್ಸ್ ಟೇಸ್ಟ್ பண்ணல ಟೇಸ್ಟ್ பண்ணல ಟೇಸ್ಟ್ பண்ணல ಕಡಕ್ ಕಲಿ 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 ಬಲೆ ದುಬೈಲ ಕಲಿ ಬಾಬಾ ನನ್ನ ಕಲಿಗೆ ದುಬೈ ಕಲಿ ದುಲೆ ಕಲಿ ಕಲಿ ಒಂದು ಅಲೆ ಹತ್ತು ಕಲಿ ಕಲಿ ದುಬೈದ ಕಲಿ ಮೇರ್ನ ತಿಂದುಗಾಲಿ ಅನಿಂಗ್ಲ ಮರುವೈ ಬುಂಡಿ ವೇಜಿಯ ಬಂಗಡೆ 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 ಬಾಂಗ್ಲಾ ಪುಟ್ಟಣ್ಣ ಬಂಗಡೆ ಕಸಿ ಪಂಡ ಭಾರಿ ಇಷ್ಟ ಆಗೆ ಅಂದೆ ಅವ್ರು ಬಂದು ದಿಕ್ಕು ಕೊಡ್ತೀನಿ ಮಾರ ಪುಟ್ಟಣ್ಣ ಕೊಟ್ಟೆ ಕೊಟ್ಟೆ ಆಪಿನವರಿಗೆ ಮಾತ್ರ ಗೊತ್ತು ನಾನು ಅನ್ಪಾರೆ ಗೊತ್ತಾದ್ರೆ ಕಪ್ಪು ಯೂಟ್ಯೂಬ್ ಉಂಟದ ಕೊಟ್ಟೆ ಕೊಟ್ಟೆ ಉಂಟು ಆಹಾ ಬಕ್ಕ ಬಕ್ಕ ಬಂಜಿಗೆ ಬೋಂದುಂಡು ಉತ್ಪೆಲರಿ ಬೊಕ್ಕ ಕಡಲೆ ಮಣ್ಣೋಲಿ ಕಡಲೆ ಮಣ್ಣೋಲಿಯಾ ಕಡಲೆ ಮಣ್ಣೋಲಿ ಉಂಡು ಕೆಲವು ಬಗೆದ ಸಾಂಬಾರು ಉಂಡು ಪಾಯಸ ಉಂಟು ಪಾಯಸ ಉಂಡು ನಮ್ದು ಫೇವ್ರೇಟ್ ಇಡ ಬಲೆ ತಿನ್ಲೆ ಕಾಸು ಕೊಡ್ದು ಪೋಲೆ ಅಂಚಿನ ಉದಯನ ಬಿರಿಯಾನಿ ಬೈದು ನಮ್ಮ ಬೆಂಗಳೂರಿನವರು ಬಿರಿಯಾನಿ ಆರ್ಡರ್ ಮಾಡ್ತಾರೆ ಹೇಗಿದೆ ಸೂಪರ ಎಂಚೆತ್ತನ ಒಣಸು ಒಣಸ ಸೂಪರ ಉದಯನ ಕ್ಯಾರ ಒಂಜಿ ಬರ್ತೀನಿ ಬರೋದು ಪರ ನಾನು ಫಸ್ಟ್ ಟೈಮ್ ಬರ್ತೀನಿ ಇದು ಬರೋದು ಪರ ಸ್ಪೆಷಲ್ ಹಾಂ ಇವಾಗ ಜಿಮ್ಮಿಗೂ ಪೋಪೆ ಮಾರಾಯ ಅವು ಈ ಆಜ್ಯು ಬತ್ತಿ ಪಕ್ಕ ಸಲಾಡ್ ತಿನ್ನು ಉದಯನಿಗೆ ಇಷ್ಟ ಆದ ಫಿರಾ ಸರಿ ಕನ್ಫರ್ಮ್ ಮಂಡ್ಯದು ಭಾರಿ ಶೋಕ ಆತಂದು ಕಡಲೆ ಮಣ್ಣಿ ಫೇವರೇಟ್ ನೀನು ಕಾಲಿಫ್ಲವರ್ ಕಾಲಿಫ್ಲವರ್ ಕುರ್ಮಾ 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 ತಿನ್ಲೆ ಉಳ್ಳೆ ಕಾಸು ಕೊಟ್ಟು ಬೋಲೆ ಎಂಚ ಉಂಟು ಸೂಪರ್ ಈಗ ತಪ್ಪು ತಿನ್ನೋದಿಲ್ಲ ಆಯ್ ಮುಲ್ಪದ್ದು ಸ್ವಲ್ಪ ಬಂಜಿ ಉಂಟ ಇದೆ ಉಂಟು ಅಂದಿಗೆ ಪುಂಡಿ ಪುಂಡಿ ಮರುವಾಯಿ ಪುಂಡಿ ನಮ್ಮ ಶೇರ್ ಮಾಡ್ಬೇಕು ನಮ್ಮ ಎಂಕಲ್ ಉಂಟು ಮರುವಾಯಿ ಪುಂಡಿ ಬತ್ತುಂಡು ಬಂದಿಲ್ಲ ತಿನ್ನಾಡಿ ಫಸ್ಟ್ ಅಲ್ಲ ಬತ್ತಲ್ಲ ಅಂಕಿಲ ಬತ್ತಡು ಡೈಮಂಡ್ ದುಬೈದು ಶಾರ್ಜಾಡ್ ಮಾತೈತೆ ನಾಕರು ಶಾರ್ಜಾಡ್ ಒಂಜಿ ಹೋಟೆಲ್ ಉಂಟು ರೆಸ್ಟೋರೆಂಟ್ ಸ್ಪೈಸ್ ಗಲ್ಲಿಯ ನಮ್ಮ ಊರ್ದ ಮಾತೆರ್ಲ ಬಲಿ ತಿನ್ಲಿ ಕಾಸು ಕೊಡ್ದು ಪೋಲಿ ಏನು ತಿಂದು ಬರ್ಪ ಅದ್ಭುತವಾಗಿ ತಿಂತಾ ಇದ್ದಾರೆ. ನಮ್ಮ ಬೆಂಗಳೂರಿನವರಿದ್ದಾರೆ, ಅವರು ಬೆಂಗಳೂರಿನವರಿಗೆ ಮಂಗಳೂರಿನ ಊಟ ಹೇಗೆ ಅಂತ ತೋರಿಸಿದ್ದಾರೆ. ಧನ್ಯವಾದಗಳು ಪುಟ್ಟ ಅವರಿಗೆ ಕರ್ಕೊಂಡು ಬಂದವರಿಗೆ. ಧನ್ಯವಾದ ಉದಯಣ್ಣನವರಿಗೆ. ಉದಯಣ್ಣ ಧನ್ಯವಾದ ಉದಯಣ್ಣನವರಿಗೆ. ಇಂಚಿನ ಪುಂಡಿ ವ್ಯಾಪಾರ ತಿಂದಿಗೆ ಸೂಪರ್ ಆಗ್ತದೆ. ಪುಂಡಿ ಬೇಪರ್ ಎಕ್ಸ್ಪರ್ಟ್. ಪುಂಡಿದ ಸ್ಪಾನ್ಸರ್ ಸಚ್ಚು ಪುಂಡಿ ಸಚಿನ್ ಪುಂಡಿ ಸಚಿನ್ ಬಾಯಿನ ಪುಂಡಿ ಯಾರು ಬೇಯ್ಪಾಯರು ಎಂಕ್ ತಿನ್ನೋದಿಲ್ಲ ಅಪ್ಪು ಬೋದಕ್ಕಂತೀನಿ ಬೇಯ್ಪಾಯಿನೇನು ಅಪ್ಪು ಅಪ್ಪು ಆಹಾ ಒಂಜಿ ಭಯಂಕರ ಮರುವೆ ಪುಂಡಿ ವಣಸಾಂಡ್ ಮಾತೆರ ತಿಂಡರು ಕುಸೆಟಿನ ಗಂಜಿ ಗಟ್ಟಿ ಹಣ್ಣಿಗೆ ಪುಂಡಿ ಬಾರಿ ಶೋಕಿತ್ತು ಬಾರಿ ಶೋಕಿತ್ತು. ಸಚ್ಚುನ ಪುಂಡಿ ಶೋಕಿತ್ತು ಜ್ಯೂಸ್ ಉಂಟು ಜ್ಯೂಸ್ ಬರಮ್ಮ ಜ್ಯೂಸ್ ಬರ ಸಪೋರ್ಟರ್ ರಾವಣ್ಯ ರಾವಣಿ. ರಾವಣ್ಯ thank you Ravani. ಏ ಬೋಚಿ ಉಂತಲೇ ಹೋಯ್ ಬಲ ಈ ಬಲ ಟ್ಯಾಕ್ಸಿ ಬಲ ದಿಚ್ಚು ಲಾಗನ್ನು ಸಬ್ಸ್ಕ್ರೈಬ್ ಅಂತಲಿ ಟಾಟಾ.